ಅಭಿಮಾನಿ ಬಂದಲ ತುಳುವ ಸಿರಿ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕುಡ್ಲ ಅವೇ ರೀತಿ ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನ ಕುತ್ತರ್ ಮುಕಲ್ಲ ಒಟ್ಟು ಸೇರಿಗೆಡು ತುಳುವ ಹರಿಕಥ ಉಚ್ಚಾಯ 2023 ಬತ್ತಿಂಚಿನ ಮಾತ ಭಗವದ್ಭಕ್ತ ಬಾಂಧವರಿಗೆ ಪ್ರೀತಿಡು ಸ್ವಾಗತವನ್ನು ಮಲ್ತೊಂದು ನಡಪರೆಂಡು ಐದು ದುಂಬು 4 ದಿನದ ಇವಂಜಿ ದೀಪ ಪ್ರಜ್ವಲನ ಮಲ್ಪರೆ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಒಳ್ಳೆರು ಹೋಟೆಲ್ ದಿ ಕಂಫರ್ಟ್ ಇನ್ ದೇರ್ಲಕಟ್ಟದ ಮಾಲಕಿನ ನೆಂಚಿನ ಲಯನ್ ಚಂದ್ರಹಾಸ್ ಸೇಟಿ ಮಲ್ತದೆ ಮಿತ್ತರು ಮೇಲೆ ಚಾವಡಿಗೆ ಬರಡು ಪಟ್ಟದು ಈಡ ಭಿನ್ನಯನ್ನು ಮಲ್ತೊಂದಿಲ್ಲ ಅವೇ ರೀತಿ ತುಳುವ ಸಿರಿ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕುಡ್ಲ ಅಂದೆತ ಗುರುಕರ್ ರಾಯ್ ನೆಂಚಿನ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನದ ಅಂದೆತ ಗುರುಕರ್ ರಾಯ್ ನೆಂಚಿನ ಶ್ರೀ ವಿವೇಕಾನಂದ ಸನಿಲ್ ಅವೇ ರೀತಿ ಸಮಿತಿದ ಮಾತಾ ಪದಾಧಿಕಾರಿ ಬಂದರು ಮಿತ್ತ ಚಾವಡಿಗೆ ಬರಡು ಪಂಡದ ನಿಕಟ ಭಿನ್ನಯನ್ನು ಮಲ್ತೊಂದಿಲ್ಲ ಸಂಜೀವನ ಬೆಮಲ್ತದೆ ಮಿತ್ತರು ಮೇಲೆ ಚಾವಡಿಗೆ ಇರ್ಲ ಬರಡು ಪಂಡದ ಇಡ ಭಿನ್ನಯನ್ನು ಮಲ್ತೊಂದಿಲ್ಲ ತುಳುವ ಸಿರಿ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕುಡ್ಲ ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನ ಕುತ್ತಾರದೇತ ಒಟ್ಟು ಸೇರಿಕೆಡೆ ತುಳು ಹರಿಕಥಾ ಉಚ್ಚಾಯ 2023 4ನೇ ದಿನದ ಇನ್ನಿತ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನೆ ಮಲ್ಪರೆ ಹೋಟೆಲ್ ದಿ ಕಂಫರ್ಟ್ ಇನ್ ದೇರ್ಲಕಟ್ಟೆ ಅಂದಿತ ಮಾಲಕರ ನೆಂಚಿನ ಶ್ರೀ ಲಯನ್ ಚಂದ್ರಹಾಸ್ ಶೆಟ್ಟಿ ಮೇಡಯಾನ ಕೇನೊಂದುಲ್ಲ ಮಲ್ತದೆ ಇನ್ನಿತ 4ನೇ ದಿನದ ಈ ಹರಿಕಥೆದ ದೀಪವನ್ನು ಉಜ್ಜಯ ಮಲ್ತದೆ ಕಾರ್ಯಕ್ರಮವು ಚಾಲನೆ ಕೊರಡು ಪಂಡದ ಎರಡ ಭಿನ್ನಯನ್ನು ಮಲ್ತದಲ್ಲ ಇರದ ಇವಜ್ಜಿ ಕಾರ್ಯಕ್ರಮ ದೀಪ ಉಚ್ಚಾಯ ಮಂತ್ರ ಚಂದ್ರಶ್ ಶೆಟ್ಟಿ ಇವಜ್ಜಿ ಕಾರ್ಯಕ್ರಮದ ಬಗ್ಗೆ ರೆಡ್ ಶುಭ ಸಂದೇಶವನ್ನು ಇರು ಕೊರಡು ಪಂಡದ ಎರಡ ಭಿನ್ನ ಮಲ್ತದಲ್ಲ ತುಳುವ ಸಿರಿ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೂಡ್ಲ ಬೊಕ್ಕ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನ ಕುತ್ತಾರು ಮುಕ್ಲೆನ ಒಟ್ಟು ಸೇರಿಗೆಡು ಹರಿಕಥಾ ಉಚ್ಚಯ 5ನೇ ದಿನದ ಬಾರಿ ಪೊರ್ಲ ಕಂಟಿಡು ಆವೊಂದುಂಡು ಇನಿ 4ನೇ ದಿನದ ಈ ಒಂಜಿ ಉದ್ಘಾಟನಾ ಸಮಾರಂಭಗೆ ಎನ್ನಲೆತ್ತದು ಈ ಒಂಜಿ ದೀಪ ಅರ್ಲಾಯರೆ ಕೊರನಂಚಿನ ನಿಕ್ಲೆ ಪೂರ ಎನ್ನ ಅರ್ತಿ ಪ್ರೀತಿದ ಸೊಲ್ಮೆನ್ ಸಂದ ಒಂದು ಇರೇ ಒಂಜಿ ತೀರ್ತು ಬೂರ್ನಗ ಭಂಡನಿಗೆ ಬದುಕು ಎಂದರೆ ಏನು ಅಂತ ಬದುಕು ಶಾಶ್ವತವಲ್ಲ ಅರಿವಿನೊಂದಿಗೆ ಬದುಕು ಅದುವೇ ಜೀವನ ಅಂದು ಸತ್ಯ ಧರ್ಮ ಅಧರ್ಮ ಬಕ್ಕ ಧರ್ಮದ ಬಗ್ಗೆ ನ್ಯಾಯ ಬಕ್ಕ ನೀತಿದ ಬಗ್ಗೆ ಸುಳ್ಳು ಬಕ್ಕ ಸತ್ಯದ ಬಗ್ಗೆ ಕಷ್ಟ ಬಕ್ಕ ಸುಖದ ಬಗ್ಗೆ ಇದನ್ನು ಪೂರ ಒಂಜಿ ರೀತಿದ ಸಮಾಜಗೆ ನೀತಿ ಪಾಠವನ್ನು ಕಲ್ಪವನಂಚಿನ ಕೆಲಸ ಅವು ಅವೇತ ವರ್ಷ ಹಿಡ್ದು ಪರಾಕಿಡ್ದು ಬತ್ತಂದಾಂಡ ಅವು ಹರಿಕಥೆದ ಮುಖಾಂತರ ನಂಗೆ ಬೈದನು ಈ ಒಂಜಿ ಮುಖಾಂತರ ಒಂಜಿ ಜನಜೀವನಕ್ಕೆ ಎಡ್ಡೆ ರೀತಿದ ನ್ಯಾಯ ನೀತಿ ಧರ್ಮೋಡು ಬದುಕುನಂಚಿನ ಕೆಲಸ ಕಾರ್ಯಗೆ ಬಾರಿ ಮಲ್ಲ ಬೇಲೆನು ಹರಿಕಥೆಲ್ಲ ಮಲ್ತೊಂದು ಬೈದನು ಈ ನಿಟ್ಟಿಡಿಂದೇನು ಒರಿಪಾವಡು ಪನ್ಪುನಂಚಿನ ನೆಲೆಟ್ಟು ತುಳುವ ಸಿರಿ ಟ್ರಸ್ಟ್ ದಾಖಲು ಮಲ್ತೊಂದು ಉಪ್ಪುನಂಚಿನ ಕೆಲಸ ಭಾರಿ ಮಲ್ಲ ಶ್ಲಾಘನೀಯವಾದ ಕೆಲಸ ಅಂತ ಪಣೊಂದು ಈ ಕಾರ್ಯಡು ನನಾತ್ ದುಂಬುಗ್ಲ ಪೊರ್ಲುದ ಕೆಲಸ ಲಾಬಡು ಎಡ್ಡೆ ಬೇಲೆಲು ಈ ಮುಖಾಂತರ ನಾತು ನಡಪಡು ಹೊಸದಾಯನಂಚಿನ ಈ ಒಂಜಿ ಉಳ್ಳಾಲ ವಲಯಗೆ ಇತ್ತಿನಂಚಿನ ಈ ಒಂಜಿ ತುಳುವ ಸಿರಿ ಟ್ರಸ್ಟ್ ಇಡೀ ಒಂಜಿ ಸಮಾಜನ ಗಟ್ಟಿಡು ಕಟ್ಟುನಂಚಿನ ತುಳುತ ಮಲ್ಲ ಬೇಲೆ ಆಪುನಂಚಿನ ಬೇಲೆ ಆವಡಂದು ಪನೊಂದು ಇನ್ನಿತ ಈ ಅಧ್ಯಕ್ಷರಾಯನಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಎನ್ನ ಆತ್ಮೀಯರಾರು ಸಮಾಜದ ಬೇತೆ ಬೇತೆ ಕ್ಷೇತ್ರಡು ತನ್ನ ತೊಡಗಿಸ ಒಂದು ವಿದ್ಯೆದ ಮುಖಾಂತರ ಸಮಾಜಕ್ಕೆ ದೇಣಿಗೆನು ಕೊರೊಂದು ಆ ನಿಟ್ಟಿಡು ತಾನು ಒಂಜಿ ಸಮಾಜದ ಎಡ್ಡೆ ವ್ಯಕ್ತಿ ಆದು ಬುಲೆಯೊಂದು ಬತ್ತಿನಾರು ಏನು ಆರನೇ ತೂಯಿನ ಒಂಜಿ ನಿದರ್ಶನ ತುಂಡ ಆ ಒಂಜಿ ಪೇರುದಲೆ ಕಾರಣ ಭಾವನೆ ಎಂದು ಬನೊಲಿ ಪೇರುಗೆ ಉಪ್ಪುನು ಪಾಡಿನಾಡ ಪೊಡಿ ಆಪುಂಡು ಐಕ್ ನೀರು ಕೂಟುಂಡ ತೆಲ್ಪಾಪುಂಡು ಐಕ್ ಪುಲಿನ ಪುಂಟುಂಡ ಅವು ಅಲೆವು ಕೊಜಪ್ಪಾವು ಅಂತೂ ಐನ ವಸ್ತು ಸ್ಥಿತಿ ಬದಲಾಪುಂಡು ಅಂಡ ಉಳಿದೊಟ್ಟು ಪೇರಿಗೆ ನನಾತ್ ಪೇರನ್ನು ಸೇರಾದು ಸಕ್ಕರೆನ ಬೆರೆತದು ಕೊರ್ನಂಚಿನ ಬೇಲೆನು ಮಲ್ತೊಂದು ಉಪ್ಪು ನಾವು ಯಾನೊಂದು ವಾರನ ಆತ್ಮೀಯತೆ ಇಡುತ್ತು ಈ ನಂಚಿನ
ಜನಕ್ಲೆನ ಎಡ್ಡೆಡಿದ ಪೋಂದು ಒಂಜಿ ಆತ್ಮೀಯವಾಯಿನಂಚಿನ ಭಾವನೆಯನ್ನು ತರುವುದು ಧನಾತ್ಮಕವಾಯಿನ ಚಿಂತನೆಯನ್ನು ಮಲ್ತೊಂದು ಬರ್ಪಿನಂಚಿನ ಒಂಜಿ ವ್ಯಕ್ತಿಡು ಅವು ಉಳಿದೊಟ್ಟು ರವೀಂದ್ರ ಶೆಟ್ಟರು ಏನು ಪಂಡ್ರೆ ಇಂಕ್ ಸಂತೋಷ ಆವೊಂದುಂಡು. ಅಂಚನೆ ಇನ್ನಿತ ಈ ಒಂಜಿ ಹರಿಕತೆತ್ತ ಎಂಕಲ್ನ ಮಂಜುಳಾ ಐರ ಎಂಕಲ್ನ ಕನ್ನಡ ಸಾಹಿತ್ಯ ಪರಿಷತ್ತು ಭಾರಿ ಎಡ್ಡೆ ಬೇಲೆನ ಮಲ್ತೊಂದು ಉಪ್ಪುನಾರು. ಅಲ್ಪ ಬೇತೆ ಬೇತೆ ಬೇಲೆದೊಟ್ಟಿಗೂ ಎಂಕ್ಲೆ ಕೈ ಜೋಡಿಸೋ ಒಂದು ಉಪ್ಪುನಾರು. ಆರ್ನ ಒಂಜಿ ಮುರಾಯಣದ ಒಂಜಿ ಸಂಗೀತ ಕಚೇರಿಗೆ ಅರೆಗೆ ಏತ್ ಮಲ್ಲ ಒಂಜಿ ಪ್ರೀತಿ ಉಂಡು ಪಂಡ ತನ್ನ ಒಂಜಿ ಕಾರ್ಯದ ಮಿತ್ತು ಒಂಜಿ ಚೂರ್ಲ ಚ್ಯುತಿ ಬರ್ರೆ ಬಲ್ಲಿ ತಾನು ಮಂತ್ರಂಚಿನ ಜೋಕ್ಲೆಗೆ ಸಮೇತ ಒಂಜಿ ತೊಂದರೆ ಬರ್ರೆ ಬಲ್ಲಿ ಪಂಡದು ಎಲ್ಲಿಯ ಬೇನೆ ಆಂಡದ್ನಾಲ ಕನ ನೀರು ದೀಪನಂಚಿನ ಒಂಜಿ ಪೊಣ್ಣನೆ ಅಂತುಂಡುನಾಡು ಅವು ಮಂಜುಳಾ ಐರ ಇಂಚಿನ ಒಂಜಿ ಪನ್ನಾಗ ಒಂಜಿ ಬೇಲದ ಮಿತ್ತು ತನಕ ಏತು ಪ್ರೀತಿ ಉಂಡು ಒಂದು ಪಂಡ ತೋಪಾವು ನಾವು ಇಂಚಿನ ಒಂಜಿ ವ್ಯಕ್ತಿನ ಇನ್ನಿಲ್ಲ ಬತ್ತದ್ದು ನಿಕ್ಲು ಹರಿಕತೆದ ಪನೊಂದುಲ್ಲಾರು ಇನ್ನು ಜನ ಕಮ್ಮಿ ಸೇರ್ದುಪ್ಪೆರಲು ಅಂಡ ಈ ಒಂಜಿ ದೃಶ್ಯ ಮಾಧ್ಯಮದ ಮುಖಾಂತರ ಅವೇತ ತೂಪುನಂಚಿನ ಕೆಬಿಕುಲು ತೂಪುನಂಚಿನ ಕಣ್ಣುಲು ಅವೇತವುಲ್ಲ ಈ ನಿಟ್ಟಿಡು ಈ ಕಾರ್ಯಲು ಎಡ್ಡೆ ಬೇಲೆಲು ಪನ್ನಗ ಸಮಾಜನ ನಂಗೆ ಬಾರಿ ಎಡ್ಡೆಡು ಕಟ್ಟೋಡು ಪನ್ಪನಂಚಿನ ಚಿಂತನೆಡು ಅವು ರಾಜ ಮಹಾರಾಜರು ಉಪ್ಪಾಡು ಇಜ್ಜಿನ ಸಾಮಾನ್ಯ ಜನಕ್ಕಲು ಉಪ್ಪಾಡು ಜನ ಪಣ್ಣೆನ ಕೇನು ಜೇರಿಂದ ಪನ್ನಾಗ ಅವು ದೇವರನ ರೂಪಡು ದೇವರನ ಬೇತೆ ಬೇತೆ ಕಥಾರೂಪಡು ಎಂಚ ಬದುಕನ್ನು ಕಟ್ಟೋಲಿ ಎಂಚ ಸಮಾಜನ ಎಡ್ಡೆ ರೀತಿ ಕೊನೋಲಿ ಪನ್ಪನೆ ತಿರಿಪಾಯನ ಈ ಹರಿಕತೆ ಬಾರಿ ಎಡ್ಡೆ ಬೇರೆಯನ್ನು ಮಲ್ತುಂಡು నేను ಒರಿಪಾವನಂಚಿನ ಬೇಲೆ ಈ ತುಳುವ ಟ್ರಸ್ಟ್ ಮಲ್ತೊಂದುಂಡು ಈ ಒಂಜಿ ನಿಟ್ಟು ಆಪುನಂಚಿನ ಈ ಕಜ್ಜಲು ಈನಿತ ಈ ಒಂಜಿ ಸಮಾರಂಭ ಸಾಂಗವಾದ ನಡತದು ಓವೇ ಒಂಜಿ ವಿಘ್ನ ಬರಂದೆ ಪೊರ್ಲು ರೀತಿ ಆವಡಂದು ನಟ್ಟೊಂದು ಎನ್ನರಡು ಪಾತನು ಮುಗಿತಲ್ಲ ದೀಪೆ ಪೂರೈಗ್ಲ ಶುಭವಾಡು ಬರೀ ಒಂಜಿ ಎನರ್ಜಿ ತಿರುಮನಂಜನ ಪಾತ್ರನು ನಂಚಿನ ಲಯನ್ ಚಂದ್ರ ಶೆಟ್ಟಿ ಬೇರೆಗೆ ಸುಲ್ಮೆ ನೆನೆಸ್ತಂತೆ ಮಲ್ತಂದು ದುಂಬುಗು ಈ ಒಂಜಿ ಹರಿಕತೆ ದಕ್ಕಲ್ನ ಪರಿಚಯನು ನಮ್ಮ ಸಮಿತಿದ ಕೋಶಾಧಿಕಾರಿ ಅಂಚಿನ ತೋನ್ಶೆ ಪುಷ್ಕಲ್ ಕುಮಾರ್ ಪನೋಡು ಬಂಡು ದೀಡ ಭಿನ್ನಾಯ ಮಲ್ತಂದಿಲ್ಲ. ಹರಿಕಥಾ ಉಚ್ಚಯದ 4ನೇ ದಿನದ ಈ ಕಾರ್ಯಕ್ರಮವನ್ನು ಕೊರ್ಪಿನಾರು ಇತ್ತ ಚೀಫ್ ಗೆಸ್ಟ್ ಪಂಡಿಲಕ್ಕನೆ ಶ್ರೀಮತಿ ಮಂಜುಳಾ ಇರ ಸಂಗೀತ ಕಲಾವಿದೆ ಸಂಗೀತ ಗುರು ಅಂಚನೆ ಹರಿಕಥಾ ಪ್ರವೀಣೆ ಆದ ಉಲ್ಲೆ ಅರೆಗ್ ಮಾತರ್ನ ಪರವಾದ ಎಂಕಲ್ ಮಾಲಾರ್ಪಣೆ ಮಲ್ತೊಂದುಲ್ಲ ಎಂಕಲ್ನ ಉಪಾಧ್ಯಕ್ಷರಾಯಿನಂಚಿತ್ತಿನ ಟ್ರಸ್ಟ್ದ ಶ್ರೀಮತಿ ಸುಧಾ ಸುರೇಶ್ ಮೇರೆ ಮಾಲಾರ್ಪಣೆ ಮಲ್ತು ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಹಾರ್ಮೋನಿಯಂದ ರಮೇಶ್ ಹೆಬ್ಬಾರ್ ಅವಳು ಉಲ್ಲೇರು ಹಾರ್ಮೋನಿಯಂದ ಅಕ್ಲೆ ಮಾತ ಎಂಕಲ್ನ ತುಳುವ ಟ್ರಸ್ಟ್ದ ಪರವಾದ ದೇವಸ್ಥಾನದ ಪರವಾದ ಸ್ವಾಗತ. ಅಂಚನೆ ತಬಲಾ ಸಾಥಿಯಾದ ಶ್ರೀಯುತ ಪ್ರಕಾಶ್ ಸಪ್ರೆ ಮೇರುಲ್ಲೇರು ಅಂಚನೆ ಬೊಕ್ಕೊಂಜಿ ತಬಲಾದಾರಿ ಕುಳ್ದೇರು ಅವು ಏರು ಬಂಡ ಪ್ರಕಾಶ್ ಸಪ್ರೆನ ಶಿಷ್ಯೆ ಅಂಚೆ ಮಂಜುಳಾ ಇರನ ಮಗೆ ಸುಪುತ್ರೆ ಒಂಜಿ ಮಾಸ್ಟರ್ ಋಷಿಕೇಶ್ ಅರೆಗ್ಲ ಎಂಕಲ್ನ ಸ್ವಾಗತ ಮಲ್ತೊಂದು ಕಥಾಭಾಗವನ್ನು ಆರಂಭ ಮಲ್ಪಡುವಣ ಕೇನೊಂದಿಲ್ಲ.